ಪ್ರತಿ ಒಂಜಿ ವ್ಯಕ್ತಿಲ ಆಯನ ಭವಿಷ್ಯದ ಬಗ್ಗೆ ಕನಸು ಕಾಣಬೇರು. ಎಲ್ಲೆಂದು ಪನ್ಪಣವು ನಮಕ್ ಉಂಡ ಇಜ್ಜಂದು ಗೊತ್ತಾಬ್ಜಿ. ಆಂಡ ನಮ್ಮ ಕನಸು ಕಾಣನೆ ಪೂರ ಎಲ್ಲದ ಬಗೆನೆ. ಎನ್ನ ಜೀವನಡು ಕಷ್ಟನ್ಲ ಸುಖನ್ಲ ಸಮಾನವಾಯಿನ ರೀತಿಡೇ ತೂಂದು ಬತ್ತನಂಚಿನ ವ್ಯಕ್ತಿಯಾನು. ಮಾತರ್ಲೆಕ್ಕ ಇಂಕ್ಲ ಎನ್ನ ಭವಿಷ್ಯದ ಬಗ್ಗೆ ಹಲವಾರು ಕನಸುಗಳು ತಿಂಡು. ಆ ಕನಸಿನ ಪೂರ ನನಸು ಮನ್ಪೆರ ಬೋಡಾದು ಇರ್ಲು ಪಗೆಲು ಕಣ್ಣಿಗೆ ನಿದ್ರೆ ಜಂದೆ ಬಂಜಿಗೆ ವನಸಿ ಜಂದೆ ಕಷ್ಟಪಟ್ಟಣ ದಿನಲ ಇಂಕಿತ್ತೆ ನೆನಪವನು. ಈ ಒಂಜಿ ಪರಿಶ್ರಮದ ಫಲವಾದ ಇಂಕ್ ದೇಬೆರುಳಿರದ ಕೇನಂದೈನ್ ಪೂರ ಇಂಕ್ ಕೊರ್ ದುಡ್ತೇರು. ಇನಿಯಾನು ಕುಷ್ಟ ಉಳ್ಳೆಂದು ಪಂಡ ಐಗೆ ಕಾರಣನೇ ಎನ್ನ ಒಂಜಿ ಪುಟ್ಟ ಒಂಜಿ ಸಂಸಾರ. ಐಟಿ ಎನ್ನ ಬುಡೇದಿ ಬುಕ್ಕ ಎನ್ನೊಂಜಿ ಮುತ್ತು ಮಗಳು ಆರಣೆಂಕ್ಲ ಮಹಾರಾಣಿ ನಂಜನೆ ತೂಪ ಪಂಡ ಆತೊಂಜಿ ಪ್ರೀತಿಡು. ಈ ಒಂಜಿ ಮುದ್ದು ಸಂಸಾರಗುಂಡದ ಯಾನು ಏಪಳ ನಿರಳದು ಪೊಡುಂದು ಪಂಡದ ಎನ್ನೊಂಜಿ ಆಸೆ. ಇಂಚಿನ ಹಲವಾರು ಆಸೆಡು ಒಂಜಿ ಆಸೆನ ಯಾನಿತ್ತೆ ಈಡೇರಿಸೋದಿಲ್ಲ. ಟಾಟಾ ಶೋರೂಮ್ಗಳು ಬಂದಿದೆ ಈಗ ಬಂಗೋ ಬಂಗೋ. ಥ್ಯಾಂಕ್ ಯು ಬನ್ನಿ, ಥ್ಯಾಂಕ್ ಯು. ಸ್ಟಾರ್ಟ್ ಮಾಡು. ಬಂಗೋ
ಕುಂತಕ್ಕ ಒಂದುಂಟು ಅಲ್ಲ ಕುಳ್ಪಲ್ಲ ಫಸ್ಟ್ ಡೋರ್ ಮಾಡಲೇವಾ Happy birthday. Happy birthday. Happy ಫೈನಲ್ ಅದು ಶೋರೂಮ್ ಕಾರ್ ಬರೋ ತೆಗ್ತದೆ ಒಂಜಿ ಫುಲ್ ಟೆಸ್ಟ್ ಡ್ರೈವ್ ಮಾಡ್ತದಲ್ಲ ಒಳ್ಳೆ ಎಂಕಲ್ನ ಎಲ್ಲಿಯ ಮಾಮೂಲು ಒಳ್ಳೆಯರು ಅದವಂಗ ಒಳ್ಳೆ ಯಾರದೆ ಫಸ್ಟ್ ಒಂಜಿ ಗಾಡಿ ಟೆಸ್ಟ್ ಮಾಡ್ತದಲ್ಲಾರು ಎಂಕಲ್ ಒಳ್ಳೆ ಶೋರೂಮ್ ಹೊಸ್ಕೋಟೆ ಹಂಚಿಬೋದಿಲ್ಲ ಮಂಗುಳ್ಳೈತೆ ಆರಾಮಡು ಪಿರೋಡ್ ಕುಲೋಂದು ರಡ್ಡು ಜನ ಅದಂಗ ಎಂಚುಂಡೆ ಮಂಗೋ ಕಾರ್ ಹಾಂ ಯಪ್ಪ ಬಂಗು ಓನರೇ ತೊಳೆತೆ ಬಂಗು ಒಂಜಿ ಎಲ್ಲಿಯಡೊಂಜಿ ಕಾರ್ ತೋಣಾರ ಆಳು ಅದು ಹಂಗು ಸೊ ಎಂಕ್ಲೈತೆ ಒಂಜಿ ಕಾರು ಎತ್ತೊಂದು ಒಂಜಿ ಡಿನ್ನರ್ ಮಲ್ಪೆರೆ ಹೋಗುದಿಲ್ಲ ಸಾರಿ ಇತ್ತದಲ್ಲ ಎಂಕ್ಲ ಕಾರ್ ಬರುತ್ತೆ ಎತ್ತೊಂದು ಒಂಜಿ ಲಂಚ್ ಮಲ್ಪೆರೆ ಹೋಗುದಿಲ್ಲ ಇನ್ನು ಹೋಟೆಲ್ ನಡೋದಿಲ್ಲ ಪಂಡ ಹೊಸಕೋಟೆ ದುಂಬು ಪೋಯಂಕಲ್ಲ ಈ ರೀತಿ ಡ್ಯಾಶ್ ಕ್ಯಾಮು ಮುಲ್ತು ಬರ್ಕೊಡು ನನ್ನ ఆయనే పోడ్చండి నేను 14,000 కూడా Amuku tuh